ಸೊಲ್ಮೆಲ ಇಂಥ ಅಟ್ಟಿಲು ಭಾರಿ ಒಂಜಿ ಸುಲಭದ ಚಿಕನ್ ಬಿರಿಯಾನಿ. ಈ ಬಿರಿಯಾನಿ ಮಲ್ಪೆರೆಗೆ ನಮ್ಮ ಎಸ್ ತಕ್ಲೆನ ಬಿರಿಯಾನಿ ಮಸಾಲಾ ಪೌಡರ್ ಗಲಸೊಂದುಲ್ಲ. ಒಂಜಿ ಪ್ಯಾಕೆಟೆಡ್ 50 ಗ್ರಾಮ್ ಸಾತ್ ಮಸಾಲೆ ಹಾಪುಂಡು ಆಯ್ತು 1 ಕಿಲೋ ಕೋರಿ ಅಂಚನೆ 1 ಕಿಲೋ ಅರಿತ ಬಿರಿಯಾನಿ ಮಲ್ಪೆರೆ ಹಾಪುಂಡು. ಪ್ಯಾಕೆಟ್ ಪಿರಾಡು ಮಲ್ಪುನ ಕ್ರಮ ವಿವರಡು ಕೊಡ್ತೇರು ಐತ ಪ್ರಕಾರ ಮಲ್ತನಾಡ. ಎಸ್ ಒಂಜಿ ಕುಡ್ಲಾದ ಬ್ರ್ಯಾಂಡ್ ಮುಟ್ಟ ಮುಪ್ಪ ಮಸಾಲೆ ಮಲ್ತೊಂದುಲ್ಲೇರು. ನಿಕ್ಲೆ ಇಷ್ಟ ಬತ್ತಿನ ಓಲಾ ಮಸಾಲೆ ದೆತನೊಲಿ ದಾಪಂಡ ಮಲ್ಪುನ ಕ್ರಮ ಮಸ್ತ್ ಸುಲಭಂಡು. ಸುರುಕಾದ 1 ಕಿಲೋ ಬಾಸ್ಮತಿ ಅರಿನ 4-5 ಸರ್ತಿ ಲಾಯ್ಕ್ ದೆಕ್ಕದ ಅರ್ಧ ಗಂಟೆ ನೀರಿಡ ನೆನೆಪ್ಲೆ. ಸುರುಕಾದ ಒಂಜಿ ಪ್ರೆಷರ್ ಕುಕ್ಕರ್ 150 ಗ್ರಾಮ್ ತಾತ್ ನೆಯ್ ಕರಪಲೆ. ಇದು ನೆಯ್ ಕರ ಒಂದು ಬನ್ನಾಗ ಮೂಜೆಡ್ದು 4 ಸಣ್ಣ ಮೂರ್ದಿತ್ತಿನ ಅಂಚಿತ್ತಿನ ಅಥವಾ ಒದ್ದ ಮೂರ್ದಿತ್ತಿನ ಅಂಚಿತ್ತಿನ ನೀರುಳ್ಳಿ ಪಾಡ್ಲೆ. ಇತ್ತಂತ ಉಪ್ಪು ಬೇರ್ಕದ ಒಂತೆ ಪೊರ್ತು ಲಾಕ್ ಮಕ್ಲೆ. ಇತ್ತೆ ಒಂಜಿ ಮಲ್ಲ ಚಮಚೆಡ್ ಪತ್ತುನ ಅರೆ ದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದು ಒಂತೆ ಪೊರ್ತು ಲಾಕ್ ಮಕ್ಲೆ. ಇತ್ತೆ 4-5 ಸಣ್ಣ ಮೂರ್ದಿತ್ತಿನ ಅಂಚಿತ್ತಿನ ಕಾಯಿ ಮಂಚಿ ಪಾಡ್ಲೆ. ಅಂಚನೆ 2-3 ಸಣ್ಣ ಮೂರ್ದಿತ್ತಿನ ಅಂಚಿತ್ತಿನ ಟೊಮೆಟೊ ಪಾಡ್ದ ಲಾಯ್ಕ್ ಮಕ್ಳೆ. ಇತ್ತೆ ಪುದೀನ ಪಾಡ್ಲೆ ಅಂಚನೆ ಸಣ್ಣ ಮೂರ್ದಿತ್ತಿನ ಅಂಚಿತ್ತಿನ ಕೊತ್ತಂಬರಿ ತೊಪ್ಪು. ಇತ್ತೆ 150 ಗ್ರಾಮ್ ತಾತ್ ಕೊಜಪ್ಪು ಅಥವಾ ಬೆಂಜನ ಪಾಡ್ದ ಲಾಯ್ಕ್ ಮಿಕ್ಸ್ ಮಲ್ಪಲೆ. ಇನ್ನು ನಮ್ಮ ಎಸ್ ತಕ್ಲಿನ ಬಿರಿಯಾನಿ ಮಸಾಲೆದ ಪ್ಯಾಕೆಟ್ ಸಂಪೂರ್ಣ ಗಲಸೊಂದಿಲ್ಲ. ಇತ್ತೆ ಲಾಯ್ಕ್ ದೀತಿನ ಅಂಚಿತ್ತಿನ 1 ಕಿಲೋ ಕೋರ್ದ ಮಾಸ ಪಾಡ್ಲೆ. ಈ ಕೋರಿದ ಮಾಸನ್ ನಮ್ಮ ಮಲ್ಮಲ್ಲ ತುಂಡು ಮಲ್ದಿವಂದ ಅಂಚನೆ ರಡಿಯಲ್ಲಿ ಚಮಚೆಡ್ ಪತ್ತು ನಾತ್ ಲಿಂಬೆದ ರಸ ಮೈಪ್ಲೆ. ಇದು ಕೋರ್ದ ತುಂಡಲೇನು ಮಸಾಲೆ ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ಮುಚ್ಚಲದೀದು 10-15 ನಿಮಿಷ ಬೇಯ್ಪಲೆ. ಸುಮಾರು 10-15 ನಿಮಿಷ ಬೇಯ್ಪದಾಯ ಬಕ್ಕ ಕೋರಿ ಶೇಕಡ 70 ಬೇಯ್ದಂಡೆ. ಇತ್ತಂತ ಉಪ್ಪು ಬಿರ್ಕಲೆ ಆಂಚನೆ ಲಾಯ್ಕ್ ಮಕ್ಳೆ. ಇತ್ತೆ ಅರ್ಧ ಗಂಟೆ ನೆನೆ ತೀತಿನಂಚಿತ್ತಿನ 1 ಕಿಲೋ ಬಾಸುಮತಿ ಅರಿನ ಆಯ್ತ ನೀರನ್ನು ಅರ್ಥದ ಪಾಡ್ಲೆ. ಇತ್ತೆ ಬಾಸ್ಮತಿ ಅರಿನ ಕೋರಿದೊಟ್ಟು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ. ಇತ್ತೆ ನುಪ್ಪು ಬೇಪಾಯರ ಬೊಡುಪುನಾಥ ನೀರು ಮೈಪ್ಲೆ. ನೀರು ಮೈಪನಾಗ ಮಾತ್ರ ನಿಕ್ಲ ಮಸಾಲೆ ಇತ್ತಿನ ಪಸೆತಂಶನ ಗಮನಡು ದೀವೊಂದು ಮೈಪ್ಲೆ. ಇತ್ತಂತೆ ರುಚಿ ತೂದು ಬೋಡುಪುನಾಥ ಉಪ್ಪಿರ್ಕ್ಲೆ. ಇತ್ತೆ ಮುಚ್ಚಲ ಗಚ್ಚ ಪಾಡ್ದು 10 ನುಪ್ಪು ಸಂಪೂರ್ಣ ಬೇಯ ಮುಟ್ಟ 1-2 ಸೀಟಿ ಬೇಪಲೆ. ಎಸ್ ತಕ್ಲೆನ ಬಿರಿಯಾನಿ ಮಸಾಲಾ ಪೌಡರ್ ದೆತೊಂದು ನಿಕ್ಲ ಈ ರೆಸಿಪಿ ಇಲ್ಲಡೆ ಟ್ರೈ ಮಲ್ಪ್ಲೆ.